ಓ ಜಿಲ್ಲೆಕ ಮೂಲುಲ್ಲಾರ ಓ ಸುಜಾತಕ್ಕ ಇರ್ ದೂರ ಪೋಯಿನಿ ಯಾನೆ ಕಡೆ ನಿಕ್ಲನ ಇಲ್ಲಡೆ ಪೋದಿತ್ತೆ ಏತು ಲೆತ್ತೆ ಲೆತ್ತೆ ಬೊಬ್ಬೆ ಪಾಡ್ದೆ ಒಂಜಿ ಏರುನಲ್ಲ ಶಬ್ದ ಇಜ್ಜಿ ಉಲಾಯಿಡು ಯಾನ ಶಶಿಕಲನ ಮಗಲ ನೆನೆ ಮೆಹಂದಿ ಎತ್ತೆ ಮೆಹಂದಿಗೆ ಬೋದು ಬತ್ತನಿ ಅಂದ ಎಂಕ್ ಬರಿಯರೆ ಆತುಜಿಯೇ ಯಾನು ಬೇಲೆರ್ದು ಬಣ್ಣಗನೆ ಎಣ್ಮರೆ ಆತಂಡು ಏರ್ದಾನೆ ತೂವೊಂದುಲ್ಲಾರು ಕುಲ್ಲುದು ಒಂಜಿ ನ್ಯೂಸುಯೇ ಆ ನ್ಯೂಸುಡು ಆಲು ಲೀಲ ಮೂಜಿ ಜೋಕ್ಲೆಕ್ಲ ಕಂಡನಿಗೆ ಬುಡ್ದು ಪಾರ್ದಲ್ಗೆ ಅಂದ ಹಾಲು ನ್ಯೂಸ್ ಓದುನಾಲು ಉಲ್ಲಲತ್ತೆ ಹಾಲು ಪನ್ಪಾಲು ನೀವು ಗಂಡ ಕರೆಯುತ್ತಾರೆ ಅಷ್ಟು ಪ್ರೀತಿಯಿಂದ ಕರೆಯುತ್ತಾರೆ ನೀವು ಮಕ್ಕಳನ್ನು ಬಿಟ್ಟು ಬಂದಿದ್ದೀರಿ 3 ಮಕ್ಕಳಿದ್ದಾರೆ ನಿಮಗೆ ನೀವು ಅವರ ಒಟ್ಟಿಗೆ ಹೋಗಿ ಗಂಡನೊಟ್ಟಿಗೆ ಇಂಬಲು ನಾನು ಹೋಗುದಿಲ್ಲ ನಾನು ಹೋಗುದಿಲ್ಲ ನಾನು ಪ್ರಿಯಾಂಕನೊಟ್ಟಿಗೆ ಹೋಗ್ತೇನೆ ಪ್ರಿಯಾಂಕನೊಟ್ಟಿಗೆ ಹೋಗ್ತೇನೆ ಅಂಚನೆ ಪಣದುಲ್ಲಾಲು ಬೊಕ್ಕ ಇಂಚನಾಂಡು ಆಂಕರ್ ಒಂತೆ ಜಿಯೇ ಜೋಕ್ಲೆಗ್ ಪಾತೆರರೆ ಪಂಡಾಲು ನ್ಯೂಸ್ದಾಲು ಜೋಕ್ಲು ಪಾತೆರಿಯರು ಆಯೆ ಬಾಲೆ ಪನ್ಪೆ ಬಾಮ್ಮ ಬಾಮ್ಮ ಪನ್ಪೆ ಇಂಬಲೇತ ಅಹಂಕಾರ ಪಾತೆರ್ವಾಲು ನಿನ್ನ ಅಪ್ಪ ನನಗೆ ಎಂತ ಮಾಡಿದಾನೆ ಅಂತೇಳಿ ನಿನಗೆ ಗೊತ್ತಿಲ್ವಾ ಈಗ ನೀನು ಅಪ್ಪನ ಹತ್ರ ಅಪ್ಪ ಹೇಳಿದಾಗೆ ಕೇಳಿ ನನಗೆ ಬಾ ಅಂತ ಹೇಳ್ತೀಯಾ ಎಂಚಿನ ಪ್ರಪಣದುಲ್ಲಾಲು ಆಂಡಲ ಒಂಜಿ ತೂಲೆಗೆ ಜೋಕ್ಲನ ಎನ್ನದು ಒಂಜಿ ಮನಸ್ಸು ಕರಗುಜ ಅಲೆಗ್ ದಾಲ ಇಜ್ಜಿಯೇ ಆಲ ಅಯನೊಟ್ಟಿಗೆನೇ ಪೋಪೆ ಪನ್ಪಾಲು ಬೊಕ್ಕೋರಿ ಒಲ್ಲೆ ಅತ್ತ ಪ್ರಿಯಾಂಕೆ ಅಯನೊಟ್ಟಿಗೆ ಪೋಪೆ ಪನ್ಪಾಲು ಪ್ರಿಯಾಂಕೆಲ್ಲ ಪಣದುಲ್ಲೆ ನೀನು ನನ್ನ ಒಟ್ಟಿಗೆ ಬರಬೇಡ ನೀನು ನಿನ್ನ ಗಂಡನೊಟ್ಟಿಗೆನೇ ಹೋಗು ನಿನಗೆ ಮಕ್ಕಳಿದ್ದಾರೆಲ್ಲ ಒಳ್ಳೆ ಮಾಡಿ ಸಂಸಾರ ಮಾಡು ಅಂತ ಪಂಡದು ಪಣದುಲ್ಲೆ ಇಂಬಲೇನ ಹಠ ಬುಡ್ಪುನೇ ಇಜ್ಜಾಲು ಇಂಬಲು ಪ್ರಿಯಾಂಕನೊಟ್ಟಿಗೆನೇ ಪೋಪೆ ಪನ್ಪಾಲು ಮುಲೆಗ್ ಭಾಷೆ ಇಜ್ಜಿಯೇ ದುಂಬೊರಿಯಾಡ ಮದ್ಮೆ ಅದು ಬುಡ್ತಾಲ್ಗೆ ಪಿರ ಬೊಕ್ಕೋರಡೆ ಮದ್ಮೆ ಅದು ಮೂಜಿ ಜೋಕ್ಲುಂಡುಗೆ ಇತ್ತೆ ಆಯನ್ಲ ಬುಡ್ದು ಬೊಕ್ಕೋರಿಯನೊಟ್ಟಿಗೆ ಪೋಯರೆಗೆ ಆ ಪ್ರಿಯಾಂಕೆಗ್ಲ ಒಂಜಿ ಬಾಲೆ ಉಂಡುಗೆ ಬೊಡದಿಜ್ಜಲ್ಗೆ ಮುಲೆಗ್ ಹಾಂಕಾರ ಅತ್ತ ಎಂಚಿನ ಒಬ್ರು ಉಲ್ಲೇರು ಮರೇರೆ ಈ ಪುಂಜುಲೇ ಇಂಚ ಮಲ್ತುಂಡ ಆಣ್ಜೋಲು ದಾದ ಮಲ್ಪೇರು ಬೊಕ್ಕ ಸೈಪೆ ಪನ್ಪಾಲು ನೀನು ಸಿಗುದಿಲ್ಲದಿದ್ರೆ ನಾನು ಸಾಯ್ತೇನೆ ಪನ್ಪಾಲು ಸೈಯಡಿಯೇ ಪೋವಾಡಂಚಿ ಈ ಮಾರಿನ ಕುಲುಪುರ ಮುಕ್ಳು ಇಜ್ಜಾಂಡ ದಾದಾಪುಂಡು ಇತ್ತೆದ ಮದ್ಮೇನ ಪುಂಜೋನಕ್ಲೆ ನಂಬೆರನೆ ಅಪ್ಪುಜಿ ಜೋಕ್ಲು ಇತ್ತುಂಡಲ ಬುಡ್ದು ಪೋಪೆರಿಯೇ ಎಂಚಿನ ಮೂಜಿ ಜೋಕ್ಲೆನ ಅಪ್ಪೆ ಬುಡ್ದು ಪೋಪುನೆ ಪಂಡ ಎಂಚಿನ ಅವಸ್ಥೆ ಮಾರೇರೆ ಶೇ ಇಂಚಿನ ಒಂಜಿ ಕಾಲ ಉಂಡ ಈ ನ್ಯೂಸ್ ಕೇಂದು ಕೇಂದು ಎನ್ನ ತರೆ ಪೂರ ಹಾಳಾದು ಪೋಂಡು ಎಂಕ್ ಇಂದು ಕೇಂದೆ ಎಂಕ್ ಎಂಚಿನ ನಾವೊಂದುಂಡು ಯಾನೆನ್ನ ಉಲಾಯಿಪೋದು ಬೇಲೆ ಮಲ್ಪೆ ಎಂಕ ಅರಿ ನೀರುಡು ಪಾಡಿಯರು ಉಂಡು ದಯಕು ಪಂಡ ಕಾಂಡೆ ಬೇಲೆ ಪೈರು ಉಂಡತ್ತ ಕಾಂಡೆ ಬೇಗ ಲಕ್ಕದು ತಿನಿಯರೆ ಪೂರ ಮಲ್ಪೆರು ಉಂಡು ಅಂಚ ಬುತ್ತಿ ಕೊಣೆಯರು ಉಂಡತ್ತೆ ಐಕು ಪೂರ ತಯಾರು ಮಲ್ಪೆರು ಉಂಡು ಈ ನ್ಯೂಸ್ ಕೇಂದಿಂದೆ ಈತು ಪೊರ್ತಾಂಡು ಇಜ್ಜಂಡ ದಾಲ ತಂದು ಈ ನ್ಯೂಸ್ ಉಂಡತ್ತ ಈ ನ್ಯೂಸ್ ಕೇಂದೆ ಎಂಕ್ಲು ಹಾಳಾಯ ಆವಿಯೇ ಯಾನು ಬರ್ಪೆಯೇ ಎಂಕ್ ಅಲ್ಪ ಗಿರೀಶಲೆ ಕಾತೊಂದುಲ್ಲೆ ಬೊಕ್ಕ ನೆರ್ಪೆ ಎಂಕ್ ಪೋಂಡ ಒಂಜಿ ಇಡೀ ದಿನ ಇಲ್ಲಲ್ಲಿ ಬರ್ಪುಜೆರು ಪಂಡದು ಆವಿಯೇ ಈರ್ ಪೋಲೆ ಮಸ್ತ್ ಕತ್ತಲೆ ಅಂಡತ್ತ ಇತ್ತೆ ನನ್ನ ಮಗೆಲ ಇರೇಕ ಕಾಪು ಎತ್ತ ಐಟೆ ಪೋಣಗೊಂತ ಜಾಗ್ರತೆ ಮಲ್ಪುಲೆ ಅವೇ ಸುಜಾತಕ್ಕ ದಾಯಗ ಪಂಡ ಲೈಟುಲ ಇಜ್ಜಿಯೇ ಸಾದಿಡುಪುರ ಈ ಕಾರ್ಪೊರೇಷನ್ ದಕ್ಲೆ ಪಂಡದು ಪಂಡದು ಸುಖ ಇಜ್ಜಿ ಜಾಗ್ರತೆ ಪೋಲೆ ಅವೇ ಆವ್ ಬರ್ಪೆ.